ಹಾಯ್ ಮಾತೆರ್ಗ್ಲ ಇನಿ ಅಷ್ಟಮಿದ ದಿನ ಮಾತೆರ್ಗ್ಲ ಅಷ್ಟಮಿದ ಎಡ್ಡೆಪ್ಪುಲು ದೇವೆರ್ನ ಫೊಟೊಕ್ ಪೂ ಪೂರ ಪಾಡ್ದು ಅಲಂಕಾರ ಮಲ್ತುದು ದೀಪಾರಾಧನೆ ಮಲ್ತುದು ಪೂಜೆಲ ಮಲ್ತ ವಸುದೇವಂ ಸುತಂ ದೇವಂ ಕಂಸಚಾನೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು. ಇನಿ ಅಷ್ಟಮಿಗ್ ಎಂಕುಲು ದಾದ ಪೂರ ಅಟಿಲ್ ಮಲ್ತೊಂದುಲ್ಲ ಪಂದ್ ತೋಜ್ಪಾವೆ. ಇಂದೆ ಮೂಡೆ ಮಲ್ತೊಂದುಲ್ಲೆರ್ ಅಮ್ಮ ಮೂಡೆಗ್ ಪೂರ ರೆಡಿ ಮಲ್ತೊಂದುಲ್ಲೆರ್. ಬಂದ ಪೂರ ಮೂಡೆ ದೀದ್ ತೊಂದುಡು ಮೂಡೆದ ಒಂದೀದ್ ಬಂದ ಪೂರ ಪಾಡೊಂದುಲ್ಲೆರ್. ಅಂಚನೆ ಮೂಡೆ ರೆಡಿ ಆವೊಂದುಂಡು. ಮೂಡೆ ರೆಡಿ ಆಂಡ್ ಮೂಡೆ ಬೇಯ್ತದ ಚೌಲಿಯಕ್ಕ ಅವೆನ್ ಪೂರ ಒಂಜಿ ಪಿದೈದಿತ್ತದ ಒಂಜಿ ಬಾಜನಡ್ ಪಾಡ್ದೀಯ. ಮಸ್ತ್ ಶೋಕು ಆದ್ ಬೈದುಂಡು ಮೂಡೆ ಮಸ್ತ್ ಶೋಕು ಆತುಂಡು ನಸೆ ಆದ್ ತಿಂಡ್ರೆಲ ಬಾರಿ ಶೋಕು ಆಪುಂಡು ಮೂಡೆ. ಎಂಕುಲು ಮೂಡೆ ಕಾಂಡೆನೆ ಮಲ್ದ ಮೂಡೆಗ್ ಚಾಕ್ ಮೂಡೆಗ್ ಚಟ್ನಿ ಮಲ್ದ ಬಕ್ಕ ಶಾವಿಗೆ ಪುಲಾವ್ ಮಲ್ದೆರ್. ಅಂಚ ಚಾಕ್ ಕಾಂಡೆದ ಚಾಕ್ ತಿನರೆ ಮೂಡೆಲ ಚಟ್ನಿಲ ಬಕ್ಕ ಶಾವಿಗೆ ಪುಲಾವ್ಲ ಅಂಚ ಮಾತೆರ್ಲ ಮೂಡೆ ಚಟ್ನಿ ಬಕ್ಕ ಶಾವಿಗೆ ಪುಲಾವ್ಲ ತಿಂದ. ತಿನರೆ ಪೂರ ತಿಂದಾಯಕ್ಕ ಅಡಿಗೆಗ್ ರೆಡಿ ಮಲ್ತೊಂದುಲ್ಲೆರ್. ಲತ್ತನೆ ಮೂರ್ದೀತುಂಡು ಕೊತ್ತಂಬರಿ ಸೊಪ್ಪು ಮೂರ್ದೀತುಂಡು ಮಿಕ್ಸಿಡ್ ಅರೆಪುಲ ಕಡಿದು ದೀತ ಪೋಂದುಂಡು. ಒಂಜಿ ಮೇಟ್ ತೇವು ಪತ್ಪೆ ಬಕ್ಕ ಅಂಬಡೆ ಪೂರ ಪಾಡ್ದು ಒಂಜಿ ಕಜಿ ಪೋಂದುಂಡು. ಕುಡಂಜಿ ದಿಕ್ಕೆಲ್ಡ್ ಒಂದು ಬೆಂಡೆಕಾಯಿಲ ಬಕ್ಕ ಅಂಬಡೆಲ ಮಲ್ತೊಂದುಲ್ಲ ಪುಲಿ ಮುಂಚಿ ಬೆಂಡೆಕಾಯಿಲ ಅಂಬಡೆದಲ ಪುಲಿ ಮುಂಚಿ ಆವೊಂದುಂಡು. ನೆಕ್ಸ್ಟ್ ಪದಂಗಿ ಬಟುಡೆದಲ ಕಜಿಪು ರೆಡಿ ಆತುಂಡು. ಅವು ಕಜಿಪ್ ಮಲ್ಪುನಗ ಎಂಕ್ ವೀಡಿಯೋ ದೆಪ್ಪರೆ ಆಯಿಜಿ ಅಂಚ ಕಜಿಪ್ ಪೂರ ಆಯಕ್ಕ ತುಜ್ಪೋಂದುಲ್ಲೆ. ಐರ್ದ್ ಬಕ್ಕ ನೆಕ್ಸ್ಟ್ ನುಪ್ಪುಲ ಆತುಂಡು. ನುಪ್ಪುಲ ಮಲ್ಪುನ ಎಂಕ್ ತುಜ್ಪಾಯಿರೆ ಆಯಿಜಿ ವೀಡಿಯೋ ಮಲ್ತುದು ನುಪ್ಪುಲ ಆತುಂಡು. ಅಂಚ ನೆಕ್ಸ್ಟ್ ಕಡ್ಲೆಲ ಸೂರಲ್ನ ಬೇಯ್ಪದೀತ. ನೆಕ್ಸ್ಟ್ ಐಕ್ ಮಸಾಲೆ ಪೂರ ಪಾಡ್ರೆ ಉಂಡು. ಮಸಾಲೆ ಪೂರ ಪಾಡ್ದು ಕಡ್ಲೆಲ ಸೂರಲ್ನ ಆಜಾಯರೆ ಉಂಡು. ಐದಕ್ಕ ಪಾಯಸಲ ಆತುಂಡು ಪಾಯಸಲ ಮಲ್ತುದ. ಪತ್ಪೆ ತೇವು ಅಂಬಡೆದ ಕಜಿಪು ರೆಡಿ. ಕಡ್ಲೆ ಸೂರಣದ ಕಜಿಪು ರೆಡಿ. ಮತ್ತೆ ತಿಮರೆದ ಚಟ್ನಿ ಮಲ್ಪರೆ ಉಂಡು. ತಿಮರೆನ್ ಸೋಕು ಮಲ್ತ್ ದೆಗ್ದ್ ದೀತ ಅಂಚೆನೆತ್ತ ತಿಮರೆಗ್ ರೆಡಿ ಮಲ್ತೊಂದುಲ್ಲ ಚಟ್ನಿ ಮಲ್ಪರೆ. ಒಂಜಿ ಮಿಕ್ಸಿದ ಬಾಜನ ದೆತ್ತೊಂದು ಐಕ್ ತಾರಾಯಿ ಪಾಡಿಯ ಬಕ್ಕ ತಿಮರೆ ದೆಕ್ಕದಿನ ತಿಮರೆನ್ ಪಾಡಿಯೆ ಐರ್ದಕ್ಕ ಐಕ್ ಶುಂಠಿ ಬಕ್ಕ ಉಪ್ಪು ಬಕ್ಕ ಕಾಯಿ ಮುಂಚಿ ಅವು ಪೂರ ಪಾಡ್ದು ಪುಲಿ ಪೂರ ಪಾಡಿಯ ಪಾಡ್ದು ನನೆತ್ತ ಮಿಕ್ಸಿಡ್ ಗ್ರೈಂಡ್ ಮಲ್ಪುವ. ಅಂಚ ಕಡೆನಾಗ ಒಂಚೂರು ನೀರ್ಲ ಪಾಡೋಡೈಕ್ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೊಡಿತೆ ಮಿಕ್ಸಿಡ್.
ತಿಮರದ ಚಟ್ನಿ ರೆಡಿ ಆಂಡ್ ತುಲೆ ಮಸ್ತ್ ಲಾಯ್ಕ್ ಪಚ್ಚೆ ಪಚ್ಚೆ ಕಲರ್ಡ್ ಮಸ್ತ್ ಶೋಕ್ ಆದ್ ತಿಮರೆ ಚಟ್ನಿ ಆತಂಡ್ ಒಂದು ತಿಂಡ್ರೆಲ ಮಸ್ತ್ ಶೋಕ್ ಆಪುಂಡು ಬಕ್ಕ ಬುದ್ಧಿ ಶಕ್ತಿಗ್ ನೆನಪಿನ ಶಕ್ತಿಗ್ ಮಸ್ತ್ ಎಡ್ಡೆಗೆ ಒಂದು ಚಟ್ನಿ ಜೋಕ್ಲೆಗ್ ಪೂರ ಮಲ್ತು ಕೊರೊಡ್ಗೆ ನಮ್ಮಲ ತಿನ್ನೋಡ್ಗೆ ಅಂಚ ಪನ್ಪೇರ್ ಅಂಚ ಮಸ್ತ್ ಎಡ್ಡೆ ಟೇಸ್ಟಿ ಆಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಚಟ್ನಿ ಅಂಚ ಮಾತೆರ್ಲ ಮಲ್ತು ತಿನ್ಲೇವೆ ಐರ್ದ ಕೈ ಕೊಂಜಿ ಒಗ್ಗರಣೆ ಪಾಡೋಡ ತಿತ್ತೆ ಅಂಚ ಒಗ್ಗರಣೆ ರೆಡಿ ಮಲ್ತ ಒಗ್ಗರಣೆಲ ಪಾಡಿಯ ಒಗ್ಗರಣೆಗ್ ಬೇಸೊಪ್ಪು ದಾಸೆಮಿ ಬಕ್ಕ ನಮ್ಮ ಬೆಳ್ಳುಳ್ಳಿ ಬಕ್ಕ ಎಣ್ಣೆ ಪಾಡ್ದು ಶೋಕ್ ಮಲ್ತವೆನು ಫ್ರೈ ಮಲ್ತದು ಬಕ್ಕ ಒಗ್ಗರಣೆ ಪಾಡೋಡು ಮಸ್ತ್ ಲಾಯ್ಕ್ ಆಪುಂಡು ಒಗ್ಗರಣೆ ಪಾಡು ಅಂತ ಕಮ್ಮೆನ ಜಾಸ್ತಿ ಆಪುಂಡು ತಿಂಡೆಲ ಶೋಕ್ ಆಪುಂಡು ಟೇಸ್ಟ್ ಆಪುಂಡು ತಾನಾಗ ಜೋರು ಬರ್ಸಲ ಬತ್ತುಂಡು ಜೋರು ಗಾಳಿ ಬರ್ಸ ಬರೋದುಂಡು ಅಂಚ ಈ ಬರ್ಸದಲ ಒಂಚೂರು ನಿಕ್ಲೆ ತೋಚ್ಪೊಂದುಲ್ಲೆ ವೀಡಿಯೋ ತೂಲೆ 5 ಬಕ್ಕ ಮಾತೆರ್ಲ ವನಸ್ಲ ಮಲ್ತ